ಬ್ರಹ್ಮಶೆಟ್ಟಿ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆಂಡ್ ಲೈಕ್ ಕೊರಲೆ ಶೇರ್ಲ ಮನ್ಪುಲೆ ಬೀರೆಲ್ಲ ತೊಗರ್ದು ಬೇಲೆದಲ್ಲ ಕಚ್ಚಿ ಪೆಂಚ ಮನ್ಪುಲೆ ನೀನು ಪಂಡು ಕೊಟ್ಟೆ ಎಣ್ಮ ಮುಂಚಿತು ತೊಂದರೆ ಫ್ರೈ ಮನ್ಪೋಡು 3 ಚಮಚ ಕೊತ್ತಂಬರಿ ಬೀಜ ಒಂದು ಚಮಚ ಜೀರಿಗೆ ಚೂರು ಉಪ್ಪು ಚೂರು ಬಡೆ ಸೊಪ್ಪು ಫ್ರೈ ಮಾಡ್ಕೊಂಡು ಕಲರ್ ಅಂತ ಚೇಂಜ್ ಆಗೋದು ಪುಳಿ ಚೂರು ನೀರುಳ್ಳ ಬುಳ್ಳುಳ್ಳ ಕಡಲೆ ಚೂರು ಅಂತ ತಾರಾಗಿ ನೀರು ಪಾಡು ಕಡೆಯುವುದು ಕಡೆ ತಾಂಡು ಸೀರೆ ಉಪ್ಪು ಅರ್ಧ ಬೇಯರ್ದು ಇತ್ತೆ ಬೇಯೊಂದು ಬತ್ತಂಡು ಇತ್ತ ಅರೆಪಾಡು ತಾಂಡು ಒಂದು 5 ನಿಮಿಷ ಕೊದ್ದಿ ತಾಂಡು ಒಗ್ಗರಣೆ ಪಾಡೋಲಿ ಯಾನು ಒಗ್ಗರಣೆ ಪಾಡಿಚ್ಚಿ ಪೀರದ ತೊಗರ್ಸಲ್ಲ ಕಚ್ಚಿ ರೆಡಿ ಆಂಡ್ ಬ್ರಹ್ಮಶೆಟ್ಟಿ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ